ಮಹಾಲಿಂಗೇಶ್ವರನ ಇನಿ ದರ್ಶನ ಐದು ಮೊಕ್ಕ ರಥೋತ್ಸವ ಸುರೂಟೆನ್ನ ದೇವರ ಪ್ರಾರ್ಥನೆ ಕರ್ನಾಟಕದ ಸರಕಾರ ಇನ್ನ ರಥೋತ್ಸವದ ಒಟ್ಟು ಅಂಚನೆ ರಥ ಇಪ್ಪಿಲೆಕ್ಕ ಕಾಂಗ್ರೆಸ್ ಇಪ್ಪಿಲೆಕ್ಕ ಇನಿ ಇನ್ನ ರಥೋತ್ಸವದ ದಿನ ಈ ದೀಪ ಬೆಳಗಿನಂಚಿನ ಕಚೇರಿ ಇಲ್ಲ ಒರಿ ಆಯ್ಕೆ ಆಗಿ ಹೋದು ಐಟೊಂಜಿ ಭಾಗಿಯಾಗುವಂಚಿನ ಅವಕಾಶ ಆವಡೆಂದು ಸುರೂಟೆನ್ನ ಪ್ರಾರ್ಥನೆ. ನಮ್ಮ ಮಾತೇರು ನಿರ್ವಿಘ್ನೋಡು ಪ್ರಾರ್ಥನೆ ಅಂತ ಬಹುಶಃ ಅಶೋಕ್ ಕಣ್ಣಾಗ ಕಿವಿ ಮಾತು 14 ಜನಕ್ಕ 14 ಜನಕ್ಕ ಭಾರಿ ಜನಕ್ಕೆ ಅಭಿಮಾನ ದಯಮಣ್ಣ ಸಕ್ವಕ್ಕೆ ಅವಳೊಂದು ಒಂದೇ ಜನಕ್ಕೆ ಒಂದೇ ಜನಕ್ಕೆ ರಾಜಾರಾಮರಾವ್ ಒಂದು ಒಂದೇ ಜನಕ್ಕೆ ವಿಶ್ವಣ್ಣ ಆರ್ ಎಂ ಎ ಬಾಟ್ ಕೆಲವರಿಗೆ ಚಂದ್ರ ಸಹಿತ ಆಸೆ ಕೊಡ್ತಿ ಆಂಡಲ ಚಂದ್ರಣ್ಣ ಎಂ ಎಸ್ ಎಂ ಎಸ್ ಹೊಂಟಂತೀರಿ ತಿಕ್ಕುಜಿ ನಾನು ಜಾಸ್ತಿ ಮಾಡ್ತೇನೆ ಇಂಚ ಪಾಟ್ನ ಜನಗಳು ಮಸ್ತ್ ಜನ ಕೆಲವು ಪಾಪ ಪುಣ್ಯಗಳು ಪುಣ್ಯನಗಳು ಸಕ್ವಕ್ಕೆ ತಿಕ್ಕುಜಿನ ಕೃಪಾ ಅಶೋಕಣ್ಣಗೆ ತಿಕ್ಕಣ ಕೃಪಾ ಅಂಚ ಅಶೋಕಣ್ಣ ಕೊರ್ನ ಕೃಪಾ ಅಂದ್ಲಾವನ್ನ ಕೃಪಾ ಆಂಡ ಐನು ಒಯ್ಯಿಲ್ಲ ನೀರು ಇನ್ನೇನು ಗೊತ್ತ ಐನು ಬೇಜಾರಾಗಿ ಬಂದೆ ತಳಮಟ್ಟ ಸರ್ತಿ ಎಮ್ ಎಲ್ ಎ 4 ಸರ್ತಿ ಕಂಟೆಸ್ಟ್ ಬಂದಿದ್ದು ಸೋತದ ಅನ್ಪಾಡು ಬಂದೆ ಏರ್ಲ ನಮ್ಮೊಟ್ಟಿಗೆ ಪೋಸ್ ಕೊಟ್ಕೊಂಡು ಹಾಕಲು ಕೆಲಸ ಮಲ್ಪಿಗೆ ಕಾಂಗ್ರೆಸ್ ಕಾರ್ಯಕರ್ತಗ ಈರೇಡ ಅಭಿಮಾನ ಮತ್ತೊಂದು ಉಂಡ ಆತೆ ನಾಳೆ ಇರು ಒಂಜ ಒಂಜರ ತಿಂಗಳಾಯಿನಿ ಯಾರು ಹೋಗ್ತದೆ ಯಾರು ಹೋಗ್ತನಗಲಂದು ವ್ಯವಸ್ಥೆ ಯಾರು ಬಂದಾಗಲಂದು ವ್ಯವಸ್ಥೆ ಆಂಡ ಜನನ ಜನನ ಈ 10 ವರ್ಷ ಲೇಬಲ್ ಹೆಚ್ಚಿನ ಮುಸ್ಲಿಂ ವಿರೋಧಿಯನ್ನು ಕಟ್ಟಿಯರು ಮುಸ್ಲಿಂ ಅಂತ ಹಿಂದುಲೆ ಆಂಡ ಸಂತೋಷ ಈರೇಗ ಸೀಟ್ ಆಗನಗ ಸತ್ಯ ದರ್ಶನ ಬರ್ತದೆ ಒಂದು 10 ಜವಾನೇರು ಬುಲ್ತನ ಮುಸ್ಲಿಂ ಬಂದರು ಬುಲ್ತನ ನೆನಪಿನಾಗ ಅವಾಗ ನಾಯಿ ಮುಸ್ಲಿಂ ವಿರೋಧಿ ಪಟ್ಟ ಕಟ್ಟಡಲ್ಲ ಆ ಮುಸ್ಲಿಂ ಸತ್ವಕ್ಕೆನ ಹೃದಯ ಪ್ರೀತಿಸತ್ತೆ ಇರ್ನ ಪ್ರೀತಿಸೋಣ ಆ ಸಾಮಾನ್ಯ ಕಾರ್ಯಕರ್ತನ ಸತ್ವಕ್ಕೆಲ್ಲ ನಂಬೊಚ್ಚಿ ಈ ರೆಡ್ದು ಲಾಭ ಇತ್ತನ ಇರ್ನ ಬೆರಿಯೆ ಆಂಡ ಬೆಂತನ ಉದಾಹರಣೆ ಪ್ರವೀಣ ಆ ಏತು ನೆರ್ತೆ ನಿಜ್ಜಿ ಆಂಡ ಹಾಗೆ ತಲೆ ತಗೊಂಡು ಮುಂದೆ ಕಾರ್ಡ್ ಒಟ್ಟು ಹೋಗ್ನಿ ಅಕ್ಕಕ್ಕ ಬರೋಂತಾರೆ ನಿನ್ನೆ ಹೆಚ್ಚಿನ ಟೈಮಿಗೆ ಎತ್ತೋ ಡಾಡೆ ಬಂದ ಏತು ಎನ್ನ ಮರ್ನಲ್ಲಿ ಇಲ್ಲ ಅನ್ಬೋದು ಅಂದ ಆಚೆ ಎಟ್ಟು ಪ್ರವೀಣಣ್ಣೆ ಇರೋಟ್ಟು ಬರ್ತೇನೆ ಕನ್ನಡ ಕಾಯ್ಬಣ್ಣ ಅವು ಆ ಪ್ರೀತಿ ಭಕ್ತಿ I Congress ನಾನು ಬಿಜೆಪಿ ಬೈತೇನೆ ಇನಿ ಈ ನೆಟ್ ಈರಿನ ಬೇತೆ ಬೇತೆ ಕಾರಣಕ್ಕೆ ಬೈದೇರು ಈರಿನ ಒತ್ತೊಂದು ಬೈದೇರು ನಾಟಕಕ್ಕೆ ಬೈದೇರು ಮಾತ ರಾಜಕೀಯ ಅಂತ ಬಂದನೇ ಕವಟ ನಾಟಕ ಅಂಚಾಯ್ನೆಟ್ ಕಾರ್ಯಕರ್ತಗ ಬೇನೆ ಆವಂದಿಲ್ಲ ಕತ್ತು ಕಾರ್ಯಕರ್ತೆ ಬೆನ್ಪುಣ ಹೇಗಿರ ಕಾರಣದಲ್ಲಿ ಬರ್ತಿದ್ದೆ ನಮ್ಮ ಕಾರಣದಲ್ಲಿ ಕೋಡು ಹೋಗೋದು ಬೇಜಾರಾದ ಎಂ ಎಸ್ ಬೇಜಾರಾದ ಆದ್ರೆ 3 ವರ್ಷ 3 ಸರ್ತಿ ಜಿಲ್ಲಾ ಪಂಚಾಯತ್ ಆತೇರಿ ಆಗಿದ್ದು ನನ್ನ ಕೊಡುಗೆ ಕೊಡೋದು ನಮಗೆ ಅಂಚ ಇದು ಏರು ಮನೆಲ್ಲ ಕೇಳದೆ ಆಡ ಅಂಚ ನಡಪಡಿಸಿ ಓಡಾಯಿನ ಮಾತ್ರ ಗೆಲ್ತೀನಿ ಐದು ತಂದು ಕಾರ್ಯಕರ್ತರಿಗೆ ಬೇನೆ ಆ ಮಧ್ಯಲಕ ನಡೆದರಡ ಖಂಡಿತ ಈ ಸರ್ತಿ ನಮಗೆ ಅಣ್ಣ ಈ ಕಾರ್ಯಕರ್ತಗಳಿಗೆ ದಾನ ಇರ್ನ ಸಹಕಾರ ಕೊಪ್ಪರಡ ಈರು ಉಂತದು ಅಲ್ತ ಪ್ರಮುಖನ ದೀದ್ ಆತರ ಎದುಡ ಏರ ಈರು ಎರಡ ಕೊಟ್ಬಿಡಿ ಸಕ್ಕೊಕ್ಕ ಅವಳು ಪೋತು ಎರೆಗೆ ಮಠದ ಎರೆಗೋ ಕೊರ್ಲೇನು ಕೊಡ್ಪಾರ ಶಾನ ಸತ್ಯ ಮಾಡೋದು ఆయన ಬೆನ್ಪಾವನಂಚಿನ ಜನಕ್ಕೆಲ್ಲ ಉಲ್ಲ ಇದೆ ಈ ಬೊಕ್ಕೊಂಜಿ ಕಾರ್ಯಕರ್ತರೆಲ್ಲ ಸತ್ಯ ಅನ್ಪೆ ಬಡಗನ್ನೋರು ಆನೆಗೆ ಯಾನ ದಾಲ ಮಲ್ಲಚ್ಚಿ ಆನೆಗೆ ದಾಲ ಮಲ್ಲಚ್ಚಿ ಒಂಜಿ ಬ್ಲಾಕ್ದ ಅಧ್ಯಕ್ಷ ಕೊತ್ತೆ ಈ ನೀಲ ದಯವಂಡ ಮದತ್ ಸೇರ್ಕೊ ಎಂಗ್ಲೆ ಆಫೀಸ್ 5 ವರ್ಷಡು ಒಂಜಿ ಪೈಸೆ ಬೇತೆ ಎನ್ನಲ ಖರ್ಚು ಜತನಂದೆ ನಡಪುಣ್ಣಾಯಿ ಗುಲ್ಲೆ ಜಗುತ್ತಿದ್ದೆ ಶುರ ಮಾಡಿ 5 ವರ್ಷಡು ಯಾರಿಗೆ ಗೆಲ್ಪುನಗೆ ನಡೆ ಬತ್ತಿಜೆ ಗೆಲ್ಪುನಗೆ ನಾಟಿ ಬತ್ತಿಜೆ ಈರೆಲ್ಲ ಹೋದ ಸಪಕ್ಕೆಗೆ ಹೆಚ್ಚಾಗ್ತದೆ ಖಂಡಿತ 5 ಅಭಿಮಾನಿ ಆ ಅಭಿಮಾನ ಈರೆ ಪುಟಕ್ಕೆ ಮಲ್ಕೊನಾಡ ಅಕ್ಲಿ ನೀ ಎನ್ನ ಕೊಂಡು ಪುಣ್ಯನ ಎನ್ನ ಅಭಿಮಾನಿಲೇ ಈ ಅಭಿಮಾನ ಹುಟ್ಟು ನಿಜ ಇನ್ನ ಪ್ರೀತಿ ಇನ್ನ ವಿಶ್ವಾಸ ಈ ಪ್ರೀತಿನ ಇಲ್ಲ ಮಲ್ಕೊಬೇಡಣ್ಣ ಇಲ್ಲ ಮಲ್ಕೊಬೇಡು ಆ ಕರೆ ದಯಮಂಡ ಈತ 5 ವರ್ಷ ಖರ್ಚು ಮಲ್ಪುನ ಶಿವರಾಮಣ್ಣೆ ಏರಿಗೆಲ್ಲ ಬಸ್ಕೊಡ್ತು ಏರಿಗೆಲ್ಲ ಮನಸ್ಸು ಕಾಪಿ ಏರು ಜಸ್ಟ್ ಬರ್ತ ಆಯನಿ ಓ ಚಂದ್ರಾಸಿ ಎರಡ ಇನ್ನ ಬಂದು ಎರಡ ದಯಮಂಡ ಅಂಚನೆ ಜನಕ್ಕೂ ಕಾರವು ಬೆನ್ಪುಣಕ್ಕೂ ಆಂಡ ನಮ್ಮ ಒಟ್ಟು ಒಪ್ಪುನಿ ಯಾನ ರಕ್ತ ಸತ್ಯ ಮೇಲೆ ಅದು ತುಯೆ ಎನ್ನ ಒಟ್ಟು ಮಿತ್ತದು ಏನನ್ನು ಮಿತ್ತದು ಇದು ಕೆಲಸ ಈರಿಗೆ ಬರಬೇಕು ಎನ್ನ ಒಂದೇ ಒಂದು ಆಸೆ ಕಾರ್ಯಕರ್ತರನ್ನು ಬುಡಿದು ಮಾಡಿಸಿ ಎಂಕಿದ್ದಂತೆ 5 ವರ್ಷ ಬೈದಿನಿ ಯಾನ್ ಬೈಕ್ಲೆ ಎಂಕು ಬೆಂತ ನಂಚಿನ ಕಾರ್ಯಕರ್ತಕ್ಕೆ ಗತಿ ಅಲ್ಲಿ ಸ್ಟೇಷನ್ ಕೋರ್ಟ್ ಒಂದು ತಾಲೂಕ ಹೆಚ್ಚಿನ ಕೆಲಸ ಅವರು ಒಂದು 5 ವರ್ಷ ಬೈದೆ ಇನಿ 5 ಈಗ ಹಸ್ತಾಂತರ ಮಾಡಿದ್ರೆ ಎನ್ನ ಕಾರ್ಯಕರ್ತರಿಗೆ ಅಪೇಕ್ಷೆ ಆಗ್ತದೆ. ನನ್ನ ಕಾರ್ಯಕರ್ತರು ಪಕ್ಷದ ಆ ಬುದ್ಧಿಯಲ್ಲಿ 5 ವರ್ಷ ಕೊಟ್ಟಲೆ ಆಕ್ಲೆ ಕಷ್ಟ ಅಂದ ಎನ್ನ ಕೆಣ್ಣೊಂದು ದೂರ ಮಲ್ಪೊಚ್ಚಿಂದು ಪಂಡೊಂದು ಮಾನ್ಯೇಶ್ವರನ ಕೆನ್ನೆ ಎಂಕ್ಲೆನ ಒಂಜಿ ಸವರ್ಣನ ಉಂತಾಗ ಉಂತಾಯಿನ ಸೀಟನ್ನು ಗೆಂದದು ಕೊರು ಅಂಚನೆ ಈ ಬತ್ತನ ಸೀಟ್ ಓ ನೆಲೆಕ ಕೇರೆ ಉಂಟ ಓರಿ ಪಿಲೆಕ ಮಹಾ ಮಾಲಿಂಗೇಶ್ವರ ಪಾಠ ಮನ ತಿಂತಿನ ಆಶೀರ್ವಾದ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.